Audio Jungle. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಸಾಯಿ ತುಳು ವ್ಲಾಗ್. ಏನು ಚೊಲ್ಲಾರು ಮಾತಿರಲ್ಲ ನಿಗೂ ಕೂಡ ಹುಷಾರುಲ್ಲಾರು ಪಂದೇನುವೆ ಯಾನಿನಿ ಕಾಂಡೆಡ್ದು ವ್ಲಾಗ್ ಮಂತೊಂದುಲ್ಲೆ ಕೋಡೆ ನಾಗರ ಪಂಚಮಿ ಪೂರ ಇತ್ತುಂಡು ಅಂಚ ಕೋಡೆ ಸ್ಕೂಲಿಗೆ ಮಾತ್ರ ರಜೆ ಇತ್ತು ಅಂಚ ವ್ಲಾಗ್ ಮನ್ಪರೆ ಆಯ್ತು ದೇವಸ್ಥಾನ ಪೋನಾಗರ ವ್ಲಾಗ್ ಮನ್ಪುಗ ಪಂದೇನಿ ಅಂಡ್ ಅಲ್ಪ ದೇವಸ್ಥಾನ ಮಸ್ತ್ ರಶ್ ಇತ್ತು ಅಂಚೆ ವಿಡಿಯೋ ಮಲ್ಪರೆ ಆಯ್ಜಿ ಅಂಚ ಇನಿಯನ್ ಒಂಜಿ ತೆತ್ತಿದ ಒಂಜಿ ಸುಕ್ಕ ಮಲ್ಪುಗ ಪಂದ ನಿಕ್ಲೊಟ್ಟಿಗೆ ಆ ವಿಡಿಯೋನ ಶೇರ್ ಮಲ್ಪುಗ ಪಂದುಲ್ಲೆ ನಿಕ್ಲೆಗ್ಲ ಇಷ್ಟ ಆಡ ಕಮೆಂಟ್ ಮನ್ಪ್ಲೆ ವಿಡಿಯೋ ತೂದು ಶೇರ್ ಬೊಕ್ಕ ಏರ್ಪುರೇನ ಚಾನೆಲ್ನ ನನ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಇಕ್ಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ಬಲೆ ಫ್ರೆಂಡ್ಸ್ ತೆತ್ತಿದ ಸುಕ್ಕ ಎಂಚ ಮಲ್ಪುನ್ ಪಂದು ತೂಕ ಫ್ರೆಂಡ್ಸ್ ಇತ್ತೆ ತೆತ್ತಿದ ಸುಕ್ಕ ಮಲ್ಪನ ದಾದಾಪುರ ಐಟಮ್ ಬೋರ್ಡ್ ಪಾತ ತೂಕ ಯಾನಂಗೆ ಮೀಡಿಯಮ್ ಸೈಜ್ ಎರಡು ನೀರುಳ್ಳಿ ತೆತ್ತೊಂದೆ ಬೊಕ್ಕ ಒಂಜಿ ಟೊಮೆಟೊ ತೆತ್ತೊಂದೆ ಕಟ್ ಮಾಡ್ತದೆ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಅರ್ಧ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಬೊಕ್ಕ ರುಚಿಗೆ ಪೊಡೈನ ಉಪ್ಪು ಬೊಕ್ಕ ಶುಂಠಿಲ ಕಾಯಿ ಮುಂಚಿಲ ಎಲ್ಲಿಯ ಕಟ್ ಮಾಡ್ತದಿ ಒಂದೆ ಬೊಕ್ಕ ಬೇವು ಸೊಪ್ಪು ಚೂರು ಒಗ್ಗರಣೆಗೆ ಬೊಕ್ಕ ಚಿಕನ್ ಸುಕ್ಕದ ಪೊಡಿ ಇನ್ಸ್ಟೆಂಟ್ ಅದೊಂದು ಯಮುನ ದಕ್ಕಲ್ಲ ಚಿಕನ್ ಸುಕ್ಕದ ಪೊಡಿ ತೆತ್ತೊಂದೆ ಬೊಕ್ಕ ತಾರೈ ಒಂದೇನೊಂಚೂರು ಪೊತ್ತುದು ಪೊಡಿ ತೊಟ್ಟಿಗೆ ಒಂದು ಸುತ್ತಿರ್ಗವಡು ಬೊಕ್ಕ ಒಂದೊಂಚು ಪತ್ತ ತೆತ್ತಿದೆ ತೊಂದೆ ಪತ್ತ ತೆತ್ತಿದ ಮಲ್ತೊಂದುಲ್ಲೆ ಇದು ತೂಕ ಫ್ರೆಂಡ್ಸ್ ಎಂಚ ಮಲ್ಪುನೊಂದು ಸ್ಟಾರ್ಟ್ ಮಲ್ಪುಗ ಇತ್ತೆ ಬಣಲೆದಿ ಇತ್ತೆ ಬೆಚ್ಚಾಯರೆ ಬೆಚ್ಚಾವಡಿತ್ತೆ ಎಣ್ಣೆ ಪಾಡ್ಕ ಇತ್ತೆ ಬಣಲೆ ಬೆಚ್ಚಾಂಡು ಎಣ್ಣೆ ಪಾಡ್ಕ ಎಣ್ಣೆ ಕಾಯಿದ್ದು ಒಂಚೂರು ದಾಸನಿ ಪಾಡ್ಕ ದಾಸಿನ ಕೂಡ ಒಂದು ಬರ್ತೀನಿ ಬೇವು ಸೊಪ್ಪು ಅರ್ಧ ಇತ್ತೆ ಕಟ್ ಮಾಡ್ತಿದ್ದೀನಿ ನೀರುಳ್ಳಿ ಪಾಡ್ಕ ನೀರುಳ್ಳಿ ಪಾಡ್ಕೊಂಡು ಒಂಜಿ ಲೈಟ್ ಕಲರ್ ಬ್ರೌನ್ ಕಲರ್ ಬರ್ತಿನಡೆ ಮುಟ್ಟ ಫ್ರೈ ಮಾಡ್ಬೋದು ಒಂದು 2 ನಿಮಿಷ ಇಂಚನೆ ಫ್ರೈ ಮಾಡ್ತೀವ ಅವಾಗ ಐತ ಕಲರ್ ಚೇಂಜ್ ಆಗ್ಬೋದು ನೀರುಳ್ಳಿ ಲಾಸ್ಟ್ ಫ್ರೈ ಆಂಡು ಇತ್ತೆ ಕಾಯಿ ಮುಂಚಿಲ ಶುಂಠಿಲ ಪಾಡ್ಕ ಫ್ರೈ ಮಾಡ್ಕ
ಮಂತಿನ ಟೊಮೆಟೊ ಪಾರ್ಕ ಫ್ರೈ ಮಾಡ್ತದ ಇದು 2 ನಿಮಿಷ ಇಂಚನೆ ಫ್ರೈ ಮಾಡ್ತದ ಹಾಕ್ಬೋದು ನಮ್ಮ ಮಸಾಲ ರೆಡಿ ಮಾಡ್ತದ ಒಂದು ಕೊತ್ತುದಿತ್ತಿನ ಖಾರ ಇಲ್ಲ ಬೊಕ್ಕ ಸುಕ್ಕದ ಪೊಡಿಲ ಪಾರ್ದನೆ ಗ್ರೈಂಡ್ ಮಾಡ್ತದ ಇತ್ತೆ ನಾನು ಮಿಕ್ಸಿ ಜಾರಕ್ಕೆ ಕೊತ್ತುದಿತ್ತಿನ ಖಾರ ಇಲ್ಲ ಸುಕ್ಕದ ಪೊಡಿಲ ಪಾರ್ದೆ ನೆಕ್ ಚೂರು ನೀರ್ಲ ಪಾರ್ದೆ ಒಂದೇ ನಮ್ಮ ಇತ್ತೆ ಗ್ರೈಂಡ್ ಮಾಡ್ತು ಬರ್ಕ ಇತ್ತೆ ಗ್ರೈಂಡ್ ಮಾಡ್ತಿನ ಮಸಾಲನ ತೆಕ್ಬಾರ್ದ ಫ್ರೈ ಮಾಡ್ಕೊಂಡು 2 ನಿಮಿಷ ಮಸಾಲಾನ ಮಸಾಲ ಒಂತೆ ಶೋಕು ಬೇಯ್ಯಾಡು ಮಸಾಲ ಒಂತೆ ಶೋಕ್ ಬೇಯೊಂದುಂಡು ನನಲ ಒಂತೆ ಲಾಯ್ಕ್ ಬೇಯ್ಯಾಡು ಆಯ್ತು ತೆತ್ತಿನ ಇಂಚ ಕಟ್ ಮಾಡ್ತದಿ ಒಂದೆ ಒಂಜಿ 5-10 ನಿಮಿಷ ಒಂದೇನು ಶೋಕ್ ನಾವು ಕೊದಿಪಾವುಡು ಅರೆಪುನು ಮತ್ತೆ ಒಂದು ರೆಡಿ ಹ್ಯಾಂಡ್ ನೆಕ್ ನಾನೈತೆ ಮಿತ್ತೆಡ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ತೆತ್ತಿದ ಸುಕ್ಕ ರೆಡಿ ಹ್ಯಾಂಡ್ ಮಸ್ತ್ ಲಾಯ್ಕ್ ಹಾಪುನು ಚಿಕನ್ ಸುಕ್ಕದ I wanna give you everything, everything. I'ma buy you anything, anything. Even diamonds in a wedding ring, wedding ring. Cause I'ma be with you forever and ever. Cause I'ma be with you forever and ever. Cause I'ma be with you forever and ever. I wanna give you everything, everything. I'ma buy you anything, anything. Even diamonds in a wedding ring, wedding ring. Cause I'ma be with you forever and ever. Cause I'ma be with you forever and ever. Cause I'ma be with you forever. ಇನ್ನಿತ್ತೇನೆ ಈ ವ್ಲಾಗ್ ನೀ ವಿಡಿಯೋದೊಟ್ಟಿಗೆ ಎಂಡ್ ಮಂತೊಂದುಲ್ಲೆ ಏರ್ಪುರೇನ ಚಾನೆಲ್ನ ನನ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ದೊಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ನನಂಜಿ ವಿಡಿಯೋದೊಟ್ಟಿಗೆ ಕುಡೊಂಜಿ ವಿಡಿಯೋ ಪತ್ತೊಂದು ನಿಕ್ಲಂಪ ಬರ್ಪೆ ಆತ ಮುಟ್ಟ ಮಾತೆರಿಕ್ಲ ಬಾಯ್ ಟೇಕ್ ಕೇರ್.